पता नहीं इधर प्ले ಜೋಕುಲೆಗ್ ಸಮ್ಮರ್ ವೆಕೇಷನ್ ಸ್ಟಾರ್ಟ್ ಆತಂಡ್ ಅಂಚ ಜೋಕುಲು ಮಾತೆರ್ಲ ಇತ್ತೆ ಕ್ರಿಕೆಟ್‌ಗ್ ಪೋವೊಂದುಲ್ಲೆರ್ ಅಂಚ ಪೋಯಿ ಇತ್ತೆ ನಮ ಗ್ರೌಂಡ್‌ಗ್ ಪೋಯಿ ಅಕುಲು ಗೊಬ್ಬುನ ನಿಕ್ಲೆ ತೊಜ್ಪವೆಯನ್ ಅಕಲ್ನ ಎಂಚಿನ ಕೆಲವು ಟೀಮ್ ಉಂಡು ಒಂಜಿ ನಾಲ್ ಜಂತ ಒಂಜಿ 2-3 ಟೀಮ್ ಉಂಡು ಅಂಚ ಅಕುಲು ಒಟ್ಟಿಗೆ ಸೇರ್ದ್ ಗೊಬ್ಬೊಂದುಲ್ಲೆರ್ ಅಂಚ ಟ್ರೋಫಿಲ ಪೂರ ಕಂದೆರ್ ಗೆಂದಿನಕ್ಲೆ ಪೂರ ಪ್ರೈಜ್‌ಲ ಉಂಡು ಬಲೆ ತೂಕ अनिश ग्रीन ग्रीन कलर ಅಲ್ಲಿ ಹಾಕು ಬಾಲ್ ಗ್ರೀನ್ ಬಾಲ್ फोर ये पकड़ tinggal ये पीछे खड़ा रहे हाँ कुछ धोती दिलेता दाले मेरी यार हाँ wide 7 of the over last ball whoa what a catch what a catch what a catch what a catch wide one ball one run Sai on strike yesterday on strike Lux bowler Satvik captain Enmaran shot ya ball come on fielding batting Sai batting here भाग फील्डिंग क्या हो गया क्या हो रहा है मार इसको मार बैटिंग ये तो बॉल सात्विक ये तो बॉल क्या हो गया सीधा लेकर भागो नहीं tinggal deh पता नहीं इधर प्ले
ಜೋಕುಲು ಗೊಬ್ಬುನ ತೂಪಿನನೇ ಒಂಜಿ ಖುಷಿ. ನಮಕ್ ಪೂರ ನಮ್ಮ ದುಂಬುದ ಬಾಲ್ಯದ ಜೀವನ ಪೂರ ನೆನೆಪು ಬರ್ಪುಂಡು. ಬಾಲ್ಯಡ್ ನಮ್ಮ ಗೊಬ್ಬು ದಿನ ಎಲ್ಲಿ ಒಪ್ಪುನಾಗ ನಮ್ಮ ಗೊಬ್ಬು ದಿನ ಪೂರ ನೆನೆಪು ಬರ್ಪುಂಡು ಜೋಕುಲು ಗೊಬ್ಬುನ ತೂನಗ. ಅಂಚೆನೆ ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚೆನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.